Premier League. Comedy Premier League. Comedy Premier League. ಎಂಕ್ ಮಸ್ತ್ ಬೇಲೆ ಇತ್ತದಂತ ಆಂಡಲ ಪೊಪ್ಪ ಪದಕ್ಕೆ ಅನ್ನ ಅಡೆ ಬತ್ತೆ ರೈಲ್ವೆ ಸ್ಟೇಷನ್. ಅರೆ ಈರ್ದದ ಮಲ್ಪನ ಅಲ್ಪ ಇಡೆ ಬಲೆತ. ನಾಯಿ ಮಗ ನಾಯ್ದ ಬಡಿಗೆ ಅಪ್ಪನ ಮಗ ನಾಯ್ದ. ಅರೆ ಉದಾಲ ಮನ್ಪುಚಿ ಉಲೈ ಬಲೆತ. ಬರ ಬರ ಬರ. ಲಾಲೆ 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 ಲಾಲನೆ ಲಾಲೆ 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 ಲಾಲನೆ ಲಾಲೆ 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 ಲಾಲೆ. ಅರೆ ಅರೆ. ದಾದ ಮಗ. ಅವರು ಉಪಿಯಚ್ಚಿ. ಹೇಗೆ? ಬಾಕಿಲಿಂದ ಅಲ್ಪ ಉಬ್ಬಿಲೆತ. ಬಾಕಿಲ್ದೆ ಪೋಡ. ತೆತ್ತೆ. ಏ ಅರೆ ಅರೆ. ಆಯ್ತಾ ಮಗ. ಅವು ಫ್ರಿಡ್ಜ್. ಫ್ರಿಜ್. ಅಂಚು ಬಿಲೆ. ಲಾಲೆ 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 ಲಾಲನೆ. ಎಂಕೆ ಬಾರಿ ಬೋಡಿಗೆ ಆಯ್ನ ಮಗ ಎಂಕ್ ಎಂಕ್ ಬನ್ನಾಗ ಉಬ್ಬಿಯರ ಜಾಗೆ ಜೊಂಡದ ಬೋಡಿಗೆ ಆಯ್ನತ್ತ ಅಂಚ ಆ ಬಿಟ್ಟ ಕಂಡಿದ ಆಪಿಗೆ ಉಬ್ಬಿಯವ. ಅಂಚಿಗೆ ಉಬ್ಬಿಯರು. ಅಂಚಿಗೆ ಉಬ್ಬಿಯ ಮಗ. ಅರೆ ಮುಲ್ಪ ಅಂಚ ಮತ್ತೆ ಉಬ್ಬಿಯರ್ ಇಜ್ಜತ್ತ. ಹೌದಾನೆ ಮಗ. ಮುಲ್ಪ ಅಲ್ಪ ಅಲ್ಪ ಫ್ಲಾಟ್ ಉಂಡು. ಅಂದ ಎಂಕು ಗೊಂತಾಯ್ಜವು ಎಂಕ್ ಉಲಾಯಿ ಬನ್ನಾಗ ಬಾರಿ ಪೋಡಿಗೆ ಆಯ್ನ ಮಗ. ಅರೆ ಅವು ಕುತ್ತ ತುಚ್ಚುಜಿ. ಇಜ್ಜ. ಅವು ಕುತ್ತ ತುಚ್ಚುಜಿ. ಅವು ಅಡ್ಡ ತುಚ್ಚಿಲ್ಲ ಯಾವ ಮಗ ಅವು ಬಾರಿ ಬೋಡಿಗೆ ಆಯ್ನ. ಅಲೆ ವಾ ಜಾತಿದ ನಾಯಿ. ಇಂಚ ಇಂಚ. ವಾ ಜಾತಿದ ನಾಯಿ ಇಂದು. ಬಲ ಈಗ ಪೊದು ಅಲ್ಪೋಲ ಅಂದೆ ಜಾತಿಗೆ ಏನಿದು ಅತ್ತ ಮಗ. ಅವು ಜರ್ಮನ್ ಶೆಫರ್ಡ್. ಇಂಚ. ಜರ್ಮನ್ ಶೆಫರ್ಡ್. ಊಲಪ್ಪಡ್ ನಾಯಿ ನಾಯಿ ಎತ್ತ ಎಂಕವೆ ಬಾರಿ ಬೋಡಿಗೆ ಆಯ್ತು ಮಗ. ಅವು ಸತ್ಯ ಬನ್ಪವನು ಅವು ನಾಯಿಗೆ ಬಿಟ್ಟು ನಾಯತ್ತಿ ಒಲ ಪಿಲಿಕೆ ಬಿಟ್ಟು ಅದು ಪೊಡು ದಾಯ್ತ ತಿನ್ಪವ್ರ ಮಗ ಐಕೆ. ಅವು ಮಾಸ ತಿನ್ಪುನ್ ನಾಯಿ. ಇಂಚ. ಮಾಸ ತಿನ್ಪುನ್ ನಾಯಿ. ಅವ್ವೇ ಏನನು ತಿನ್ಪೆ ತಿನ್ಪೆ ಬಂದದ್ದು ಕೊರೆತ್ತನು ಮಗ ಅಲ್ಲೇನು ಮೂಸುದು ಸೀದಾ ಬೋದು. ಹೌದಾ ಎತ್ತ. ಐಟ್ ಮಾಸ ಜೊತೆ ಎಲುವೆ ತಪ್ಪು ಆಯ್ತಲ್ಲ ಆವಡು ಮಗ. ಈ ನಾಯಿ ತುಚ್ಚು ನೋಡತ್ತ ಮರಳು ಶುರು ಆಪಣದ ಅವು ಬೋಡಿಗೆ ಇಂಜೆಕ್ಷನ್ ನೋಡತ್ತ ಮಗ. ಅರೆ ಅವು ಪಗಲ್ ಕುತ್ತ ಚುಚ್ಚಿನಂತೆ ಮರಳು ಶುರು ಆಪಿನಿ. ಅತ್ತ ಮಗ ರಾತ್ರಿ ಅಡ್ಡ ತುಚ್ಚುಲ್ಲ ಮರಳು ಶುರು ಆಪ. ಅಯ್ಯೋ ಪಾಗಲ್ ಕುತ್ತ ಪಂಡ ಮರಳು ನಾಯಿ. ಅಂಚನ ಮರಳು ನಾಯಿ ತುಚ್ಚಿನತ ಅವೆ ಕೊರೆಪ್ಪುನಗನೆ ಬಾರಿ ಬೋಡಿಗೆ ಆಯ್ನ ಅವು ಕೊರೆಪ್ಪುನ ಅಲ್ಲ ಮರಳು ಶುರು ಆಡಲ್ಲ ಆಕಿ. अरे मुन्नी कोण तो काय कोण तो काय उभी नाही रे. ಚಾ, ಚಾ, ಚಾ. ಈರು ಉಬ್ಬಿಯರ ಅಜ್ಜ. ಅಂದೆ. ಐಟ ಜನ ಬೈದಿನ್ ತುಲೆ. ಓ, ಯಾನ್ ಆಪಿಗೆ ಉಬ್ಬಿನಾನ ಅವು ಗುಂತಿ. Sorry. ಏರ್ ಏರ್ ಮಗ ಒಲ್ತೆ. ಅವು ತಿರ್ತು ಫ್ಲಾಟ್ ಇದಾರ. ಆಹಾ. ಈರು ಉಬ್ಬಿನ ಟಾರ್ನ ಮೋನೆಡ್ ಪೂರ ಆತನ್ ತುಲೆತ. ಒಲ್ತೆ ನಮ್ಮ ಒಲ್ತೆ. ಆರ್ ನಮ್ಮ ಊರ್ದಾರ. ಯಾನ ಊರ್ದಾಯಿನ ಟ್ಯಾಂಡ್ ಅಜ್ಜ ಇಜ್ಜಿ ನೀರಿಗೆ ದರ್ತದೆ ನಮ್ಮಿನ ತಕ್ಕೊರ್ಚಿ ಗೊತ್ತಾನತೆ. ಒಂತೆ ಅಂಚಿಲ ತಿಂಚಿಲ ಆಂಡಿ ಎಂದು. ಅತ್ತಿ ಅಜ್ಜ. ಓ. ಈರ್ದ ಎಂದೇನು ಕೈಟ್ ಪತ್ತೊಂದರ್. ಒಕ್ಕ. ಅವೇನು ಅಂದರ್ ಪಾಡೋಲೆತ. ಬೆಂದಿರುಗು ಬಾಡೋಲಿ ಮಾರ ಉಲಾಯಿ ಬಾಡೋಲಿ ಒಂದು ಬೋಡಿಗೆ. ಅರೆ ಯಾನ್ ಪನಿ ಅಂದರ್ ಅಂದರ್ ಪಂಡ ಉಲೈ. ಉಳು ಪಾಡೋಲಿಯಾ. ಉಲೈ ಪಾಡೋಲಿ. ಪಾಡೋಲಿಯಾ ಪಾಡೋಲಿಯಾ. ಓ ನಮ್ಮ ಲೆಕ್ಕ ಅಂತ ಅತ್ತೆಯ ಮುಲ್ಪ ಪೂರ ಅಂಚಿಲ ಆಪುನತ್ತ ತುಕ ಮಗ ಇಂಚು. ಹುಲ್ಲತ್ತ. ಯಾನ್ ಈ ರೈಲ್ ಆಫೀಸ್ ನೀನ್ ಅಮ್ಮೆ ಬರ್ಪುನೆ ಅಂದಿತ್ತೆ ಅತ್ತ. ಅಂದಂದೆ. ಆಫೀಸಿಗೆ ಹೋಗ್ಕೊಂಡು ಈ ಅತ್ತೆಂಗ್ಲೆಲ್ಲ ತಂದು ಬರ್ರ. ಅಂದಪ್ಪ. ಆ ಈ ರೈಲ್ ಆಫೀಸ್ ತಲ್ಪ ಕೇನೋಡು ಕೇನೋಡು ಇತ್ತ ಮಗ ಯಾನ್. ದಾದೆ. ದಾಯ್ತ ಮಗ ಈತ ಮಲ್ಲ ಪೊಣ್ಣು ಮಗಲ್ ಇಂಚಿನ ಬರ ಡೀರೆಸ್ ವರ್ಣ ಅಡ್ಡಾಪುನಂದು. ದಾದಾಪುನ್ ಉಂದು ಮುಲ್ಪ ಕಾಮನ್. ಎಂಚ. ಉಂದು ಮುಲ್ಪ ಕಾಮನ್. ಮುಲ್ಪ ಉಂದು ಕಾಮನ್. ಅತ್ತೆ ಮಗ ಎಂಕ್ಲ ಊರುಡು ಕಾಮ. ಉಲೈ ದಿಲ್ಲ ಅಜ್ಜ. ಉಪ್ಪೆರ ರಡ್ಡಿತ್ತಿನ ಮಗ ಕನ ಇದೆ ಒಂಜಿ ರೈಲ್ ಇಡು ಬನ್ನಾಗ ಕಂಡಿಡೆ ಬಾಡ್ಡೆ ಬಳ್ಳ ತೂವಣೆ ಅಂಡಿನೆ ಅವು ಈ ರೈಲು ಪೋನಾಗತ್ತ ಗಾಲಿಗೆ ಸೀದಾ ಬೋಂಡು ಗಾಲಿ ಬಟ್ಟ ತಲಕ ಓಡೆ ಹೊತ್ತು ಸಂಗತಿ ಹೊತ್ತು ಈ ಪನಿ ಕೊಯ ಕೊಯ ಚಂಡಿ ಉಂಡ ತಂದು. ಅವೇನ್ ತೆಪ್ಲೆತ. ಆಯ್ತಕ್ಕೆ. ಅವು ಲ್ಯಾಪ್ಟಾಪ್. ಯಾನ ಲಾಟ್ ಕೊಟ್ಟ ಟೈಕ್ ಬಾಡ್ನ. ಅವು ಲಾಟ್ ಕೊಟ್ಟತ್ತೆ ಲ್ಯಾಪ್ಟಾಪ್ ಐಟ್ ಮಾತ್ರ ಬಲ್ಲಿ. ಅಂಚನ ಅಂದು ಲಾಟ್ ಕೊಟ್ಟು ಪಡ. ಆಯ್ತಾವೆ ದಕ್ಕಳೆ. ಅರೆ ಅಂಚ ಅಂಚ. ನಿಕ್ಕಲು ಕುಲ್ಲುಲೆ ಯಾನ್ ನಿಕ್ಲೆಗೆ ಒಂತೆ ತಂಡಲ ತಿಂಡಿಲ ಕನಪುಂಡು. ಅಂಚ ಇಂಚ. ತಂಡಲ ತಿಂಡಿಲ ಕನಪುಂಡು. ತಂಡಲ ತಿಂಡಿಲ ಕನಪುಂಡು. ಅಂದ. ತಂಡ ಬಂಡ ದಾದೆ. ಇಂಚ. ತಂಡ ಬಂಡ ದಾದೆ ಅಂದೆ. ನಿಕ್ಕ ಅರ್ಥ ಪೂಜ್ಯ ಈ ನಮ್ಮ ನಮ್ಮ ಊರುಡು ಬೊಂಡ ಇಜ್ಜ ಬೊಂಬೈಡು ತಂಡ ಆಸೆ ಗೊತ್ತು ಜಿನ ನರಮಣಿ ದಂಡ. ಹೂ ಮರ ದುಬುಲಿ ಪುಡ ನಮಗ ನಮಗ ಓ ನಮಗ ಓ ಓ ದಾದೆ. ಬುಲಿಪುಂಡು ದುಬುಲಿಪುಂಡು. ಅರೆ ಅವು ಪಪ್ಪ ದುಪ್ಪು. ಪಪ್ಪ ಬುಲಿಪುಂಡು ಅತ್ತ ಮಗ ಈ ಕೋಡು ಬುಲಿಪುಂಡು. ಅರೆ ಅರೆ ಅವೇನು ಒತ್ತದು ಪಾತ್ರಲತ್ತ. ಒತ್ತುದು ಮಾತೇನು ಬಲ್ಲ ಬಲ್ಲ. ಒತ್ತು, ಒತ್ತು. ನಮಗ ನಮಗ ಆಲು ಮಗಲ ಮಗಲ ಒತ್ತು ಮಾತು ಏರು ಏನ ರಮೇಶ್ ಎತ್ತ ಆಲು ರೈಲ್ ಆಫೀಸಿಗೆ ಬತ್ತಲ್ಲ ಈ ಬೇಲೆ ಉಂಟು ಅಂದು ಪಾಯಗತ್ತ ಮಲ್ಲೇಜಿ ನನ್ನರ ಬಂದಾಗ ಎಂಕ್ಲೆನ್ ಬಾ ಬಾ. ನಿಕುಲ್ ದಾದ ಮಂತೊಂದುಲ್ಲಾರೆ? ಈ ಒತ್ತುದು ಮಾತೇರು. ಅರೆ ಉಂದು ನಿಕುಲ್ ಒತ್ತುದಿನಿಟ್ಟು ಪಾತಿರೊಂದಿಜ್ಜಿ. ಹಾ. ಹಾ. ಮಲ್ಲೇಜಿ. ಉಂದು ಸುಚ್ಚ ಬಾತುಂಡು. ಉಂದು ಮಲ್ಲೇಜಿ ಬುಡ್ಲೆ. ಉಚ್ಚ ಮಗ. ಮಲ್ಲೇಜಿ. ಅವು ಮಲ್ಲಂಡು ಮಗ ಅಂದು ಮಲ್ಲೇಜಿ. ಅಂಚತ್ ವಿಷಯ ಬುಡ್ಲೆ ಪನ್ನಿ, ನಿಕುಲ್ ತಿನ್ಲೆತ್ತ? ಒಂದುವಾ. ಎಂಕೊಂತೆ ಕಾಮೌಂಡ್ ಉಲೈಪೋದು. ಆವು ಮಗ. ನಿಕುಲ್ ನಾಷ್ಟ ಮನ್ಪುಲೆ. ಎಂಕ್ಲು ಈ ಸರ್ತಿ ನಷ್ಟ ಅನ್ಪಿನೆಟ್ಟಿ, ಈ ಸರ್ತಿ ಬಾರಿ ಜನ ಕಮ್ಮಿ ಉನ್ನದು, ಈ ಸರ್ತಿ ಲಾಭನೇ. ಅಂಚತ್ ತಿನ್ಲೆ ಪಂದಿನಿ ಯಾನ್. ಅಂಚನ ಒಂದು ದಾಯ್ತೆ ಅದು ಇಂದೇನು ಇಂಚ ತಿಂಟ್ರುಡ್ನಪ್ಪ ನಮಗೆ. ಓ, ನ- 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 ಆಯ್ತು, ಆಯ್ತು, ಕಟ್ಟೇರಿ ಉಂಟು ಮೀಸ ಹಾಕ್ತೇರು ಮೀಸ ಹಾಕ್ತೇನೆ ಕತ್ತೇರು ಒಂಚೂರು ಕತ್ತೇರು. ಆವಂದ್ಯ ಅಂಚಪುರ ಜಿಂಪುರತ್ತವ್. ದಾಯ್ತಾ ಮಗ? ನಿಕುಲ್ ದಾದ ಮನ್ಪುನ್? ಹೌದಾನೆ. ಅವೇನ್ ತಾಯಿ ಕಟ್ ಮಂತಿನೊಂದುಲ್ಲಾರ್? ಇಡಿಯ ತಿಂದಿನ ಕರ್ಲಗು ಸುತ್ತೂರು ಸಂಗಿಸಿದಲ್ಲ ಕೊಂಡು. ಅರೆ ಅವು ನಾರ್ಮಲ್ ತಿನ್ಪುನ್. ಮರ್ಮಲ ತಿನ್ನುವಲ್ಲ ಎಂಕ್ಲೆ ತಿನ್ನಿರ. ನಾರ್ಮಲ್ ಅತ್ತ ಜಾವ್, ನಾರ್ಮಲ್ ಅದು ಇಂಚನೆ ತಿನ್ಪುನ್ ಪಂಡಿನ್. ಅಂದ. ಹಾ. ಎಂಕ್ಲೆ ಗೊತ್ತಾಬು ಜಬ್ಬುರ ಇಂಚಲ ನಮಗ ಎಂಕ್ಲಿತ್ತೆ ಊರುದು ಬೈದಾತ. ಅಂದ್. ಎಂಕ್ಲಿತ್ತೆ ಊರಿಗೆ ನಮ್ಮ ಎಡೆ ಬತ್ತದ ಒಂಜಿ ಫೋನ್ ಅನ್ಪೋಚ ಎಂಕ್ಲಿ ಎತ್ತಿನ ಫೋನ್ ಫೋನ್ ಮನ್ಪೋಡೆ. ಅಲ್ಲ, ಸುಮತಿನ ನಂಬರ್ ಉಂಡವಾಗ. ಆ ನಂಬರ್ ಉಂಡಾಚ ಮನ್ಪುವೆ. ಸುಮತಿ ಮನ್ವ. ಅರೆ ಅವು ತಲೆ ಪತ್ತಾತ. ಚ. ಇಂಚ ಪತ್ತದ. ಅಲ್ಲ, ಒಂದು ದಾಯ್ತ ಮಗ ಬದಲು ಏರ ಮಾತಾಡೋದು. ಹಾ, ಉಂದು ಕರೋನಾದ ಅಲರ್ಟ್. ಅಲೆಕ್ಕು ಕೊರೋನಾ ಆಗ್ತದೆ. ಅಲರ್ಟ್ ಅತ್ತ, ಕೊರೋನಾ ಅಲರ್ಟ್ ಪಾತಲ್ಲ. ಹಲೋ, ಹಾ ಸುಮತಿ ಉಳ್ಳಾರ ಮತ್ತೆ ಹಾ ಸುಮತಿ ಹಾ ಎಂಕ್ಲೆ ಎಂಕ್ಲೆ ಎತ್ತಿ ಬೊಂಬಾಯಿಗೆ ಎತ್ತ ಮಗ ಆಯ ರಾಮೇಶಾಗ ಬರ್ರ ಜಿ ಮಗಲ್ ಹೊತ್ತಾಳು ಆಲ್ ಬರ್ತದೆ ಅಂದ್ ಇಲ್ಲ ತಾಳು ಅಂದ್ ರೈಲು ಮಗ ಆಲ್ ಆಲ್ ರಡ್ಡು ಸರ್ತಿಗೆ ಅಕ್ಕಿಯಲ್ಲ ಮಗ ನಿನ್ನ ಮಾಮಿ ಅಂದ್ ಓ ಗಮ್ಮತ್ತು ಸಾವುದ ನನ್ನ ಅಲ್ಲೇ ಬಿತ್ತೋಡು ಹಾಕುನ ಮಗ ನಮಗ ಅಲ್ಲ ಕೂಲಿದ ಸಟ್ಟೆ ಅವಳು పోతును ಮಗ ಕೂಲಿದ ಸಟ್ಟು పోతును ಅಂದ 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 ಅಂದ್ ಹಾ ಹಾ ಸರಿ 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 ಹಾ ನಾನು ಬಿಡ್ಪೆ ಅಂದ್ ಅವು ಮಗ ಇದು ನಿಕ್ಲು ಮೂಲು ಉಪ್ಪುನ ಜಾಗೆ ಅವು ಮಗ. ಗೋರೆಗಾವ್. ನಿಜ. ಗೋರೆಗಾವ್ ಗೋರೆಗಾವ್. ಅವು ಏರೆಗಾವು. ಗೋರೆಗಾವ್ ಗೋರೆಗಾವ್. ಆ ಅವನಿಗೆ ಉಪ್ಪುನ ದಾಯ್ತಾಗ ಮಗ ಆ ಸೀತಾನ ಮಗ ಅಲ್ಲಿ ಮೂಲೆ ಉಪ್ಪುನೇನಾ ಅಲ್ಲೇ ಆ ಅಡೆ ಪೋರ ಆಪುನ ಬಾಬಾ ಮುಲು ಅಂಚಿ ರೈಲು ಹೋಗುನ ಎಂಕ್ಲೆ ಬೈಲು ಹೋಗುನಕ್ಲೆ ಆಪುನ ಒಂದು ಆ ತುಕ ಸರಿ ಅಂದ ದಿಲ್ ದಿಲ್ ಅಂಚ. ಅತ್ತ ಅಜ್ಜ, ಏನ್ ಪಂಡರ ತಾರನ ಕೂಲಿ ಒಡೆಗ ಪೋತುಂಡ್ ಬಂದ್ ಒಡೆ ಪೋತುಂಡ್. ಸಂಗತಿ ಗೊತ್ತು ಜನಕ್ಕೆ ನಮಗ ಊರೂರ್ದು ಅಮಸರುಡು ಬಿದಾಡ್ನ ಎಂಕಲ್ ಆನಿ ಬರೋಡಿತ್ತು ನಾವು ಸೀಕು. ಹೌದು, ಕೊರೋನಾ ಬತ್ತೀನಿ. ಅಂಚ ಪಿದಾರ್ದ ಬತ್ತ ರೈಲ್ ಆಫೀಸ್ ದಾಡೆ ಬಂದಾಗ ಬಲವಂಡಾಲು ಕೂಲಿದ ಸಟ್ಟು ದೀತಿ ಜೊತೆ ಯಾನು ಆಯ್ತು ಅನ್ಪುಣ ಹೇಳಿದ್ರು ಆಪಗದ ಆಯ್ತು ಅನ್ಪುಣ ಯಾನು ಉಂಟೆ ಅವಳು ಅವಳು ತಂಡಸ್ತಿತ್ತು ಬೋದು ದೀದವಲ್ಲ ಅಂದ್ ಅಲ್ಲಿ ಈ ಬ್ಯಾಗ್ ಇವರ ಮತ್ತೊಂದು ಇನ್ನೇ ತಂಡಸ್ತಾರೆ ಪೋಯಲ್ಲ ಅವಳು ಆಯ್ತನ ಈ ಬಾಯಿಗೆ ದಿಯರ ಅನಾಗತ್ತ ರೈಲು ಹೋಗ್ಬಿಡು ಕೂಕುಲು ಆಡ್ನು ಅಮಸರುಡು ಬಾಯಿ ಮುಕ್ಕುಳುದು ಇಂಚ ಉಬ್ಬೇರೆ ಫೋನಾಗ ಬದಲಾಯ್ತ ಉಂಡು ಅಲ್ಪ ಬೇಸಿನ್. ಆ ಐಕು ಬಿದ್ದು ಜಾಲು ತಂಡಸ್ತ ಗುರಿಕು ಐಕು ಬುರುನತ್ತ 10,000ದ ಸೊತ್ತು ಮಗ ಫೋಟ ಹೋಗು ಜೊಂಡ ಅಬಕ್ಕಡೆ ಕೈ ಬರ್ದೆ ಪಗನೆ ಮಂಜಲಿ ಎರ್ದು ಅಂಚ ಒಂಜಿ ತೊಟ್ಟೆಡಿ ಕಟ್ಟದು ರೈಲ್ ದಡ್ಡೆ ಬತ್ತಿನತ ಬತ್ತದ ರಾತ್ರಿ ಜಪ್ಪುನಾಗ ಈ ರೈಲಿಡೆ ಕಲ್ವೇರು ಉಳ್ಳಿರುವಂತ ಹೇಳ್ತಾ ಬೆಳದಾನೆ ಅಂತ ಅಲ್ಲಿ ಬಂಗಾರ ನೆತ್ತು ಕಾರ್ ತಟ್ಟಿದೀಯ ತರ ತಟ್ಟಿ ಏರ ಬತ್ತಕೊನ ತೇರು ಮಗ ಆಗ ನನ್ನ ಬ್ಯಾಂಕ್ ಅಡವು ದಿನ ಗೊಂತಾವು. They they ಊರಿಗೆ ಬಿಟ್ಟಿನ ಫೋನ್ ಮನ್ಪುಲೆ. ಹಾಲಂತ ಕೆಪ್ಪು ಉಪ್ಪಿಯ ಇಬ್ಬ ನಿನ್ನ ಅಮ್ಮಗೆ ಫೋನ್ ಅಂತ ಐತೆ ಈ. ಚಟ್ಟಿ ನಮ್ಮ ಬೊಂಬೈದೂರಿಗೆ ಬತ್ತು ಜನ ನಮ್ಮ ಅವಳು ಊರು ದಾಖಲೆ ಫೋನ್ ಮಂತು ತಿರುಪೋಚ. ಅವು ನನ್ನ ತೆರಿಪದ. ತೆರಿಪವನ ಬರ್ಚಿ ನನ್ನ ಫೋನಾಗ ತೆರಿವು. ಅತಿ ಅಜ್ಜ, ಆ ಪಪ್ಪ ಬಂದಿತ್ತಿರತ್ತೆ ಅಲ್ಪರ್ದ ದೇವಸ್ಥಾನದ ಎಂಕ ಮತ ಒಂದು ಕನ ಇರಗ. ಅಂದು ಮಗ ಆನಿ ನಿಕ್ಕು ಜೋಕುಲು ಇಜ್ಜನತ. ಎಂಕತ್ತು? ಆತ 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 ನಿನ್ನ ಅಮ್ಮಗ ಜೋಕುಲು ಇಜ್ಜಾತ ಅಂಚ ಪರಕೆ ಅಂತಾರೆ ಪಾಕ ಪರಕೆ ಬರ್ತದೆ ಪರಕೆ ಇಟ್ಬಿಟ್ಟು ನಾವು ಆಗಲತ್ತ ಅಂಚ ಪೂರಾ ದೇವಸ್ಥಾನಕ್ಕೆ ಹೋದು ಪರ್ಸದ ಬತ್ತಂದು ಒಯ್ದ ಮಗ ಹೋಗಿ ಬುರ್ಸದ ಅಂದ ಮಗ ಅಂದ ಮಗ ಒಂದು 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 ಅಗೇಲ್ದ ಬುರ್ಸದ ಮಗ ಅಗೇಲ್ದ ಅವು ಒಂಡಿಯಾ ಅಂತಕೊಂಡು ಚೂರು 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 ಇಂದ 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 ಮನದಾನಿ ಪಗೇಲ್ದ ಓಡಿ ನೋಡು ಅಂದು ನನ್ನೊಂದೊಂದು ಸುಬ್ರಾಣ್ಯದ ಮಗ ಸುಬ್ರಾಣಿ ಸುಬ್ರಾಣ್ಯ ಗೋದಿತ್ತ ಸುಬ್ರಾಣ್ಯ ಬುರ್ಸದ ಮಗ ಅಡ್ಡ ತುಕ ದು ಇಂಚೂರು ಇಂಚೂರು ಓನುಂಡ ಆ ಹಾ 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 ತುಕ ಅವಾಗ ಇಂಚು ಅಲ್ಲಜ. ಅತ್ತ ಅಜ್ಜ, ಮಾತ ಉದ್ದ ಉದ್ದ ಬಾರ್ದು ನೆನ್ನದ ಅಡ್ಡ ಬಾರ್ದಾರ. ಅವೆಂಗ್ಳು ಗುರುವಾಯೂರಿಗೆ ಓದಿತ್ತ ಕೇರಳದ ತಡ್ಡ ಉಂಡು. ಅಂಚ ಅಂಚ ಅಂಚ. ಅಂಚ ಅತೆ. ಚಾಲ ಪಾತೆರ್ನ ಪೋ ಇದತ್ತ ಮಗ. ಅತ್ತೆ ಅಜ್ಜ, ಎರಡು ಒಂದುದಾದೆ ಮೂಜಿ ಮೂಜಿ. ಓ ಆ ಕನ್ನಡಕ್ಕ ನಮಗ. ಅನ್ನಂದು ಮೂಜಿ ಮೂಜಿ ಕನ್ನಡಕ ದಾಯಕ್ ದಿವಂದ. ಅವು ಒಂಜಿ ದೂರದ ತುಯ್ಯರ ಮಗ. ದೂರದ. ಹ. ಕುಡಂಜಿ. ಒಂಜಿ ಮುಟ್ಟದ ತುಯ್ಯರ. ಕುಡಂಜಿ. ಅವ್ರು ಅಡ್ಲ ದಕ್ಕದು ನಾಡೊಡ್ಚ ಮಗ. ಅಂಚ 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 ಒಂದ್ ಅಂಚ. ಸೆಕೆಂಡ್. ಹಲೋ, ಹಾ ಬೋಲೋ, ಯಾರ್ इधर है? ये, अरे ಅಜ್ಜ ಅಜ್ಜ. ಅವ್ವ. ಇರ್ ದಾದಾ ಟೇಬಲ್ ಪೊಡಿ ಮನ್ಪುನ್. ಅತ್ತು ಮಗ, ಬಚ್ಚಿನೆ ಬಡಿ ಅನ್ಪುನು ಬಡಿಯಾಡವಲ್ಲ ಟೇಬಲ್. ಅಂಚತ್ತು. ವಾ. ಯಾನ್ ಕೇನ್ ಅವು ದಾಯಿಗೆ ಗುತ್ತೊಚ್ಚಿ. ಚಾಮುಲು ಅಂಚ ಅಂಚ ಪಡು ಪಡು ಪಡು. ಅತ್ತು ಅಜ್ಜಿ ದಾದಾ ಮನ್ಪುನ್. ಆ, ದೂರಂತು ದೂರಂತು ಮಗ, ಇತ್ತೆ ಕದಿನ ಬುಡ ಉಂಡು ಅಲ್ಲ. ಇದು ಇಂದ ಮಗ, ಎಂಕ್ ಎಕಡು ಬತ್ತಿ ಸಾತಿಗೆ ಮೂಲು ಕೇನ್ ಹೊಡೆದಿತ್ತೆ ಮಗ. ಒಂಜಿ ಕೊಯ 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 ಮೂಲು ಬೆಗರು ಒಂದು ಸೆಕೆ ಅಪ್ಪುಲಾಕ ಇತ್ತಿನಿ ಅಂಡ್ ಇತ್ತೆ ತುಪ್ಪನ ಫುಲ್ ಚಳಿ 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 ಅಬ್ಬು ದಾಯ್ತ ಮಗು. ಅವಿ ಎಸಿ ಪಾಡ್ದನ್. ಇಜ್ಜ. ಎಂಕುಲ್ ಇಲ್ಲಲ್ಲಿ ಎಸಿ ಪಾಡುವ. ಎಸಿ ಬಾಡುವಾರ? ಹಾ. ನಿಕುಲ್ ಇಲ್ಲಲ್ಲಿ ಎಸಿ ಪಾಡು ಜರ್. ಪಯ್ಯನಗ ಮನಿ ಓಸಿ ಬಾಡುವ ಮಗ. ಎಂಕ್ ಆಪುಜು ಮಗ, ಐತೆ ಗಾಲಿ ಪುರ ಎಂಕ್ ಆಪುಜು ಬುರ್ಚು ಬುರ್ಚು. ಅಂಚಣ್ಣಿಗ್ಲಿಗಿತ್ತೆ ಚಳಿ ಆಪುಣ್. ನಾ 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 ಅಂಚಣಿ ಯಾನ್ ಎಸಿ ಆಫ್ ಮತ್ತದ ಪಂಕ ಪಾಡುಂಡು. ಇಜ್ಜ ಮಗ. ಪಂಕ ಪಾಡುಂಡು ಮಿತ್ ಅವು ಪಂಕ. అవులు అవు ఎత్త మగ తిరుగు. ಅವು ಖರಾಬ್ ಆತಂಡು. ಅವು ಖರಾಬ್ ಆತಂಡು. ಒಂದು ಪರಬಾತ್. ಅಜ್ಜ ಅಜ್ಜ, ಆ ಪಪ್ಪ ಬಂದಿತ್ತರ ತೆಂಕೊಂಜಿ ಉರ್ಕು ಕನೇರೆಗೆ. ದೇವೋ ಮಾರಿ ಬತ್ತನಾಲೆ. ಓಲ ನೆಂಪು ಪೆರಜ್ಜಿಯ ಕದ್ರಿ ಪಾರ್ಕಡ್ ಬಿಡ್ತಾರ ನೋಡಿ ನಾನು ಈಗ ಉರ್ಕು ಸೊಂಟೋಗ ಅಂತ. ಓ, ಇನ್ನು ಸೊಂಟೋಗ ಅಂತಿನ ತಮಗ ಆ ಒಂದು ಮಗ. ಇರೋಗ್ ಬೇತದಲ್ಲ ಕಟ್ಟೋಲಿ. ರಡ್ಡು ಜನ ಗಿರ್ತದ ನಿಕ್ಕಿ ಕಟ್ನಾಳು ಇನ್ನೇ ಕೇಕ್ಕನ್ನು ನೀನು ಓಡಿ ಎಲ್ಲ ಕಟ್ಟುನು ಮಗ. ಎಲ್ಲ ಕೊಂಬ ವಿರಲ್ಲ ಕಾಪುನ ತೂವನು. ಅತ್ತ ಮಮ್ಮಿ ಪೋತೆರು ಅರೆ ಪಾತೆರೆ ಜಾ. ಎಂಕ ಅವ್ವೇ ಎಕಡೆ ಬತ್ತಿ ಸದ್ಯಕ್ಕೆ ಏನು ಅವು ಓಲಲ್ಲ ಸುಮಿತ್ರ ಓಲಲ್ಲ. ಆರು ಪೂನಾ ಪೋತೆರು. ಏರ್ನ ಪುನದು ಏರೋ. ಪೂನಾ ತುಯರ ಗತ್ತತ್ತ ಪೂನಾ ಪೂನಾ ಪ್ಲೇಸ್ ಪೋತೆರು. ಅಪ್ಪ ಎಂಕಲ್ ನಾನು ಒಂಜಿ ವಾರ ಓಲಲ್ಲ ಬರ್ಪಲ್ಗೇನ. ಆರು ಬನ್ನಗ 1 ವೀಕ್ ಆಪುಂಡು. ಅಂದ ಬರ್ಪುನ ಬರ್ಚು ಮಗ. ತಾಯಿಗ್ ಅಲ್ಲಿ ಈ ಕಾಪ ಅಲ್ಲಿ ಡಾಕ್ಟರ್ ಅಂದಾರ ಈ ಕುಲ ಟಾನಿಕ್ ಹಾಕಂದು ನಾನು ಆಲ್ದ ಈ ಕಾಪುನಿ. ಆ ವೀಕ್ ಅತ್ತಜ್ಜ, ಆರು ಬನ್ನಗ ಒಂಜಿ ವಾರ ಆಪುಂಡು ಪಂಡಿನಿ ಯಾನ್. ಅಪ್ಪ ಎಂಕ್ಲೆ ಬನ್ನಿ ಪಾತೆರು ಚ. ಪಾತೆರುಡು ನನ್ನ ಎಡ್ಡೆ ಐಡಿಯಾ ಉಂಡಜ್ಜ. ಇಂಚ ಇಂಚ. ಇಂದ ಎತ್ತ ಪಾತೆರು ಇಂದ ಪಾತೆರು. ಇಂಚ ಇಂಚ ಇಂಚ. ಆಯ್ತಾ ಮಗದು. ಅವು ಕುತ್ತೋಡಜ್ಜ. ಈ ಫ್ಯಾಸಂದ ಪುರ ಇಂಕ್ಲೆ ಗೊಂತಾಪುನ ಮಗ ನಿಕ್ಲೆ. ಓಡೋಡು. ಇಂಚಾತುಗ. ಕೆಬಿಕೊಂಡಿ ಉಂಟಾ ಇಂದೆ. ಮಾರಿ ಬತ್ತನಲ್ಲಿ ಪೊಡಿ ಹೋಯ್ತು ಮೂಕು ಕೇಳಲು ಆಯ್ತಾ ಕೊರಿಯರಲ್ಲಿ ಮೂಕುಗೆ ತಲ್ಲು ನೆಟ್ಟು ಮಾರಿ ಬತ್ತನಲ್ಲಿ. ಅವು ಕೆಬಿ ತೊಟ್ಟೆಗೆ ದೀನ. ನೆಟ್ಟಿದ್ದ ಬರ್ಪಲ ಮಗ. ಐಟ್ ಬರ್ಪೇರು. ಏರು? ಅಮ್ಮ ಐಟ್ ಬರ್ಪೇರು. ಅಮ್ಮ ಬರ್ಪಲ. ಹಾ. ಅಂದು. ಐಟ್ ಪಾತೆರುಡು ನಾನ ನಿಕ್ಲು ಮೊನೆ ಮೊನೆ ತೂತ್ ಪಾತೆರು. ನಮ್ಮ ಬರಿಯರ್ ಹೆಚ್ಚದ ಐದು ಟಿಕೆಟ್. ಅರೆ ಅಜ್ಜ, ಆ ಇರ್ನ ಮೊನೆ ಅತ್ತ ಅರ್ನ ಮೊನೆ ಅತ್ತ ನೆಟ್ ಮಮ್ಮಿ ಬರ್ಪೇರು ಅರ್ನ ಮೊನೆ ತೂತ್ ಪಾತೆರುಡು. ಓಲಲು. ಹಾಯ್ ಮಮ್ಮಿ. ಏರ್ ಬನ್ನಿ. Mummy mummy. ಅಂದ ಸುಮಿತ್ರ ಎಂಕಲ್ ವಾಯ್ದ ಈ ದಾತನ ಬೇಲದ ಅರ್ಜೆಂಟ್ ಆಡೆ ಗೊತ್ತಾಗತ್ತ ಅಂದ. ಹಾ, ಎಂಕಲ್ ಬ್ಯಾಗ ಬಿದ್ದಾರ ನಂದ ಇಲ್ಲ ಮಗ. ಅಂದ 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 ಅಂದ್ ಈ ಪಾರ್ಪ ಅಂದ ಪುರ್ಸದ ಕಣ ಇದೆ ಮಗ, ಪುರ್ಸದ ಪೂರ ಕಣ ಇದೆ. ನಾನು ಅಲೆಗ್ ಪೂರ ಪಾಡ್ದಾನು. ಅಂತಂದೆ ಎನ್ನ ಮುಂಡಾಡ ರಂಗೋಲಿ ಬಿಡ್ಪಾತೆ. ಮಗ ಸುಮಿತ್ರ ಒಂಜಿಗೆ ನೋಡಿತ್ತ ಮಗ ಮುಕ್ಕಳು ಈತ ಮಾಲ ಇಲ್ಲ ಅಡಿತು ಈ ಈತೆಲ್ಲ ಕೋನ್ ಹಿಡ್ದ. ಅರೆ ಅವು ಮೊಬೈಲ್ ಆತ ವಂಚಾನೆ. ಅಲೆ ಈ ಪಂತಿನ ತಾರೈ ಪೆರಕೈ ನುಂಗೆಲು ಅಪ್ಪಳ ಮಾತ ಗಣದ ಹೆಸರು ಒಂಜಿ ತಿಕ್ಕದಿ ಅವ ಗಣಪ ಬಕ್ಕ ಈ ಒಂಜಿ ಪಂತತ ಖಾರ ದುಪ್ಪಡು ಕಣ್ಣೋಡು ಬಂದು ಏನಾಲ್ಡ ಪಂತೆ ಖಾರ ದುಪ್ಪಡು ಕಣ್ಣೋಡು ಬಂದು ಆ ದುಪ್ಪಡು ಕಣದಿನ ಗೊತ್ತುಂಡ ಅದಾ ಖಾರಪ್ಪ ಅದೊಂದು ಆರೋಗ್ಯ ಆತ ಆರೋಗ್ಯ. ಮಗ. अरे मम्मी, हाँ अरे और अंदर को फिर तोजुंडू अंदर अंदर समझ गया. अरे अरे अंदर పోయి ऊपर था यार. ಆಲೆ ಆಲು ಬೆಂದರು ಬೋತ್ವಾಲ ಮಗ ಈ ಸಮಜ್ಜಿಗೆ ಉಂಡ. ನಾನು समझ गया ಅಂತ పండిನ್. ಅರೆ ಅಜ್ಜ, ಅಂಚನ ನಿಕ್ಲು ಅಂತ ರೆಸ್ಟ್ ಮನ್ಪುಲೆ, ನಿಕ್ಲು ರೆಸ್ಟ್ ಮನ್ಪುಲೆ. ಬೊಕ್ಕ ನಮ್ಮ ಮಂದಿರ್ ತುಯರ ಪೋಯ್. ಮಂದಿರ್ ತುಯರ ಪೋಯಿ. ಮಂದಿರಿ ತುಯರ ಓಪುಂಡ ಆಯ್ತೇಕ ಮಗ. ರಾತ್ರಿ ಜಪ್ಪ ಒಂಜಿ ಮಂದಿರಿ ಕೊರ್ನ ಪೊದೆತ್ತು ಜೊತೆ. ನಾನು ಮಂದಿರ್ ಪಂದಿ ದೇವಸ್ಥಾನ. ಆ ಮೂಲುಂಡತ? ಆ ಮೂಲುಂಡು. ಪೋಯ್ ಪೋಯ್, ಬೊಕ್ಕ ಬೊಕ್ಕ ಬದಲ್ ಒಡೆ ಬಾರುಂಡು. ಅವಿರ್ದು ಬೊಕ್ಕ ನಮ್ಮ ಚರ್ಚ್ ಗೇಟ್ ತುಯರ. ಆಯ್ತ ಮಗ, ಊರ್ದ ಚರ್ಚ್ಗಳ ಗೇಟ್ ಇಜ್ಜ ಮಗ. ಚರ್ಚ್ ಗೇಟ್ ಪನ್ನುಂಚಿ ಎಡ್ಡೆ ಪ್ಲೇಸ್ ಅಜ್ಜಾವು. अरे मुन्नी, कितना लेट हो गया, जल्दी आ जाओ. ಈ ಬತ್ತನ ಮೋನೆ ತೋಜಾವು. ಏರು ಏರು. ಅವು, ದಾದಾ. ದಾದಾ, ಅವೇ ನಿಖಿಲ ದಾದಾ ಅಂದ್ ಕೇಳು. ದಾದಾ. ದಾದಾ ಕಾಯ್ ಮನಿ ಪೂಜೆ ದಾದಾ ಅಂದ. ಅರೆ ಮರಾಠಿ. ಅರೆ ಮರಾಠಿ. ಇಜ್ಜಿ ಮಗ, ಮರಾಠಿ ಇಜ್ಜಿ. ಸರಿ ಉಲ್ಲೆ ಮಗ, ಮರಾಠಿ ನೋಡಿ ಬೆಚ್ಚ ಬೆಚ್ಚ ಉಲ್ಲೆ. ಅರೆ. ಕೊಯ ಕೊಯ ಬೇಗಾರ್ದೆ ಬಣ್ಣ ಗಣಿ. दादा. ಓ ದಾದಾ. काना काना. ಅವು ಸೂರತ್ ಕಾಲ್ದಂಚ. ಅಜ್ಜ, ಮುಲ್ಪ ಖಾನ ಪಂಡ ವನಸ್ ವನಸುಗ ಖಾನಾ ಪನ್ಪೇರ್. ಆಹಾ, ಅಂಚಾತ ವನಸ್ಸಿಗೆ ಕಾನ. ಹಾ ಹಾ, ಬೊಕ ಉಂದು ಕಜಿಪುಗು? ಆ? ಕಜಿಪುಗು. ಕಜಿಪ್ಪುಗ, ಕಜಿಪ್ಪುಗು ಮುಕ್ಕ ನತ್ತನೆ ಅಡ್ಡ ಮುಕ್ಕ. ಅರೆ ಅಜ್ಜ, ಯಾನರೇನ್ ಲವ್ ಮಂತೊಂದುಲ್ಲೆ? ಹೌದಾ? ಅವಂತ ಮಗ, ಈ ದುಂಬು ಸಪೂರ ಇತ್ತ ಮಗ. ಒಂದು ಈತ ಈತ ತೋರಾತ ನಿಂಚ. ಅರೆ, ಅವು ಮಮ್ಮಿ ಮೋಟಿ ಅತೆ. ಅಂದ ಅಂಚೆನತ ನನ್ನ ತೋರ ವರ್ಚ. ಲವ್ ಮಂತೊಂದುಲ್ಲ ಪಂಡತೆ ಯಾನು. ಎಂಚ? ಇಂಕು ಲವ್ ಮಂತೊಂದುಲ್ಲ, ಇಂಕ ಔಟ್ ಸೈಡ್ ಪೋಡು. ಅಂದ ಮಗ. ಹಾ. ನಿನ್ನ ಅಮ್ಮೇಲ ಅಂಚೆನೆ ಮಲ್ತಿನೆತ್ತ ಮಗ. ನಿನ್ನ ಅಮ್ಮ ತಾನೆ ಲವ್ ಮಲ್ತಿನೆತ್ತ, ಮದಿಮೆ ಆಯಿನೆ ಎಂಕು ಗೊಂತುಜ್ಜ. ಇತ್ತ ಈಲ ಅಂಚೆನೆತ. ಯಾನ್ ಲಂಚ? ಮಗ, ಅಂದ ಸತ್ಯ ಪನ್ಪೆ, ಎಂಕುಲು ಉಂಡತ, ಎಂಕುಲು ಮದಿಮೆಗ್ ದುಂಬು, ಮದಿಮೆಗ್ ದುಂಬು ಯಾನ್ ಮಲ್ಲ ಮೋನೆ ತೂತಾನೆಯ. ಮದಿಮೆ ದುಂಬು ಮೋನೆ ತೂತಿಜಿ, ಮದಿಮೆದ ಮಂಟ ಪಡೆತ ಮಲ್ಲ ಮೋನೆ ತೂಯಿನೆ ಯಾನಿ. ಅರೆ, ಈರಿಗೊಂತೆ ದುಂಬು ತೂತೊಲಿ ಅತ್ತ. ದುಂಬು ತೂತುಂಡ ನೀ ಏರ್ ಆಪುನಿ ಅಂಚ ಆಯ್ನತ. ಎಂಕುಲು ಆನಿ ತೂಯಿನೆಡ್ದವರ ಇತ್ತೆ 30 ವರ್ಷ ಆಂಡ ಇತ್ತೆಲ ಮೋನೆ ಮೋನೆ ತೂವೊಂದುಲ್ಲ. ಇತ್ತೆ ಒಂಜಿ 4 ದಿನ ತಿರ್ಗ್ಯಾರ ಬಾರ ಮದಿಮೆ ಆಪಿನ ದುಂಬೆ ಓಲೋಲು ಮೋನೆ ತೂಪುನೆ ಬುಡು. ಸೈಯಾಡಿ ಅನ್ನ ಪಣ್ಣು ನನ್ನ ಬಕ ಆಕಲಿ ದಾದನ ಮಲ್ಪೇರ ಅವ್ರು ದೆಪ್ಪೇರು ಬೊರ್ಚಿ. ಅಂಚ ಮೋನೆ ತೂಪುನ ಬುಡು. ಅಂಚ ಪುರ ಪೋದು 4 ತಿಂಗಳ ಆವಡ್ನ ಆನನ ಮೋನೆ ಅಂಚಿ, ಪೊನ್ನ ಮೋನೆ ಇಂಚಿ ಬದಲದಾಯ್ತ. ನಾವು ಇಂಚಿ ನಾವು ಡೈವರ್ಸ್. ಅವು ಪೂರ ಕೊರ್ಪೇರು ಗತ್ತ. ಅವು ಬಲ್ಲಿ ಮಗ. ಅಂದ ನಿಖಿಲ್ ಇಂಚ ಇಂಚ ಮೋಕೆ ಮಂತದ್ದು ಪೋಪರತ್ತ ನೆತ್ತ ಬೇನೆ ಬೇಜಾರು ನಿಕ್ಲೆ ಗೊತ್ತು ಪೂಜಿ. ಅಪ್ಪೆಮ್ಮಗ ಬೇಜಾರು ಉಪ್ಪುಂಡು. ನಿಕ್ಲೆಗೆ ಈ ಬೇಜಾರು ಏಪ ಗೊತ್ತಾಪುನು? ಎಲ್ಲ ನಿಕ್ಲೆಗೆ ಮದಿಮೆ ಅದು ನಿಕ್ಲೆಗೆ ಒಂಜಿ ಬಾಲೆ ಪುಟ್ಟುದು. ಆ ಬಾಲೆ ಇಂಚಿನ ಓಲಾ ಬೋದು ಏರೇನಾ ಒಂಜಿ ಲವ್ ಮಂತದ್ದು ಇಲ್ಲಡೆ ಬಾತದು, ಯಾನ್ ಮದಿಮೆ ಆತದ ಇಲ್ಲದ ಬಾಕಿಲಿ ಬಾತು ಉಂತುನಾಗ ನಿಕ್ಲೆಗೆ ಬೆಚ್ಚಾಪುನು ಮಗ. ಅಪ್ಪಗ ನಿಕ್ಲೆಗೆ ಎನ್ನುಂಡು, ಆನಿ ಎನ್ನ ಮೇರೆಗ್ಲ ಇಂಚೆನೇ ಬೆಚ್ಚಾದುಪ್ಪು. They. ಓ. ಆಲೆ ಆಯನ ಮದ್ಮೆ ಆಪೆ ಪಂಡಳತ ಆಯೆ ವಾ ಜಾತಿ ದಯೆ ಆಯೆ ನಮ್ಮ ಬರಿತಾನ? ಆಯೆ ಇತ್ತೆ ಜಾತಿ ಗೀತಿ ದಾಲಜ್ಜಿಯ. ಬರಿತೆಲ್ಲ ಜಾಯ ನಮ್ಮ ಬರಿತೆ ಎತ್ತಿ. ಬಕ್ಕ ಬಕ್ಕ. ಉಂಬಲ್ಲ ಇಲ್ಲ ಬರಿತೆ.